live live ಪಡ್ತೀನಿ సాధారణ ఏషావ పాడిన కారణ సాధారణ 36 ವರ್ಷ వస్తుంది ಅಪ್ಪಾಗ ಎಲ್ಲಿ ಅಪ್ಪ ಏನಾಕ 16 ವರ್ಷ ಅಪ್ಪ ಟೈಮ್ ಎನ್ನ ಅನ್ನೆ ಬೇಟೆಗಾರ ವೇಷ ಮಾಡೋದು ಬಾಬು ಅಂటున్నారు ಅಪ್ಪಾಗ ಆ ಬೇಟೆಗಾರ ವೇಷ ಮಾಡೋದು ಇಪ್ಪನಾಕ ಆಕ್ಲನ ಆ ಮೇಕಪ್ ರಂಗನು ದೆತ್ತದು ಅಪ್ಪ ಎಂಗ್ಲ ಸಾಲೆ ರಜೆ ಕೊಯ್ತದು ಆ ರಂಗನ ಎಂಕ್ಲ ದೆತ್ತದು ಎಂಕ್ಲ ಪೂಜಿದು ಎಂಕ್ಲ ಪೇಂಟ್ ಅಣ್ಣನಾಗ್ಲೆ ಗೊತ್ತಿಜಾದೆ ಅಪ್ಪಾಗ 10 ವಯಸ್ಸೆ 5 ವಯಸ್ಸೆ ನಡ್ತೋಯ್ತ ಟೈಮ್ ಅವು ಅಪ್ಪಾಗ ಎಂಕ್ಲ ಬಸ್ ಸ್ಟ್ಯಾಂಡ್ ಅಲ್ಲಿ ಎಂಚ ಮಾತ್ರ ಒಂಜಿ ಸಾದಿ ಮಾತ್ರ ಗೊತ್ತು ಓಲೆ ಬರೋದು ಎಂಕ್ಲೆ ಗೊತ್ತಿದ್ದು ಅಪ್ಪ ಅಣ್ಣನಾಗ್ಲೆ ಕತ್ತಲ ಬರೆಯೋದು ಎಂಕ್ಲೆ ಮೇಕಪ್ ಊರದೆ ತಾಪುಂಡು ಅಂಚ ದೆಟ್ಟು ವೇಷ ಪಾಡ್ನ ಅಪ್ಪ ಫಸ್ಟ್ ವೇಷ ಬಂಟ ಆಜಿ ಮೂಜಿ ಪೇರ್ದ ಕಸಾಯ ವಾಟರ್ ಬಾಟಲ್ ಕಲ್ಲರ್ ಜಿಂಜಾತ ಪೊಡಪುಣ ಅಂಚ ಐನಡ್ದು ಕೊಪ್ಪಸ್ ಅಂಚನೆ ಐನೆ ಯೂಸ್ ಮಲ್ತೋಯ್ತೆ ಐನಡ್ದು ಕೊಪ್ಪಸ್ ಸ್ವಂತ ಐನ ಕರಡಿ ವೇಷ ಸ್ವಂತ ದೆಟ್ಟು ಏನು ಮಲ್ತೋಯ್ತೆ ಐನಡ್ದಕ್ಕ ಒಂಜಿ 2 ವರ್ಷ ಬೋಡ್ಚಿ ಅಂತ ಉಂತಾನ ಟೈಮ್ ಮುಟ್ಲ ಎಂಕ್ ತಡೇಜಿ ಅನ್ನಕ ನಾನು ಸಿಂಗಲ್ ವೇಷ ಪಾಡ್ಕೊಂಡದ್ದು ಅಂಚ ಸಿಂಗಲ್ ಟಿ ಏನು ಮಲ್ತು ಇತ್ತ ಏದಂಡ ವೇಷ ಪಾಡಿನ ಟೈಮ್ ಮುಡು ಶುದ್ಧಾಚಾರ ಮಲ್ಪನ ಮಧು ಮಾಂಸದ ಅಲಂಜಿ ಆಯ್ತಾ 23 ತಾರೀಕು 22 ದಣಿ ಏನು ಲಾಸ್ಟ್ ಮಲ್ತೋಯ್ತೆ 22 ದಣಿ ಲಾಸ್ಟ್ ಮಲ್ತು 23 ದಣಿ ದಾಸನ ಪೋಪುನ ವೇಷದ ಲೆಕ್ಕಟ್ಲ ಬೊಕ್ಕ ಎನ್ನ ಗಾಡಿಯ ಲೆಕ್ಕಟ್ಲ ಪೂಜೆ ಮಾಲ್ತು ಒಂಜಿ ವಸ್ತ್ರದಾನ ಅಂತ ಉಂಡು ವಸ್ತ್ರದಾನ ಅಂತ ಬಟನ್ ಹಾಕ್ಲಿ ಐನು ಕೊಡ್ತು ರುದ್ರಾಭಿಷೇಕ ಬರೋ ಮಾಡ್ಪಾತು ಐನು ಹೊಡ್ಕ ಏನು ಆನಿ ಆ ಬತ್ತಾನಿ ಏನು ಗಾಡಿ ಒಂಜಿ ಇದೇ ಪೂಜೆ ಅದೇ ಬತ್ತ ಏನು ರಿಕ್ಷಾಡಿ ಏಪ ದುಂಬಾನ ಏನು ಇತ್ತತೆ ರಿಕ್ಷಾ ಡ್ರೈವರ್ ಆತೆ ಸಾಧಾರಣ 32 ವರ್ಷ ಅಲ್ಲಿ ಡ್ರೈವರ್ ಆತೆ ಪುಲ್ಲೆ ಫಸ್ಟ್ಗೆ ಪುತ್ತೂರು ಸ್ಟಾರ್ಟ್ ಮಾಡ್ತಾನೆ ಎನ್ನ ಮರ್ಮೆ ಗುಡ್ಡಪ್ಪೇವಂತ ಬೊಪ್ಪಲಿಗೆ ಗುಡ್ಡಪ್ಪೇವಂತ ಫಸ್ಟ್ ಸ್ಟಾರ್ಟ್ ಮಾಡ್ತಾನ ಬೊಪ್ಪಲಿಗೆ ಫಸ್ಟ್ ಐನಡ್ದಕ್ಕಂದ್ರೆ ನಮ್ಮ ಆಪತ್ ಬಂದ ರಿಕ್ಷಾದಾರಿಗೆ ಆಡಬೋತು ಆಸರಾದ ತಂದು ಆರ್ಪಾಡ್ನ ಆಯ್ತು ವಾಪಸ್ ಬಂದಿರ ನಮ್ಮ ಐನು ಕಲೆನು ಬುಡಿಯರ ಬಲ್ಲಿ ಆ ಕಲೆನು ಮಾಲ್ಪೋಡು ಪಂಡದ ಐನು ಏನು ವಾಪಸ್ ಕಂಟಿನ್ಯೂ ಮಾಡ್ತೇನೆ ಫಸ್ಟ್ಗೆ ಏನು ಡ್ರೆಸ್ ಹಿಡಿಯುತ್ತೆ ಡ್ರೆಸ್ ಹಿಡ್ದೇನು ಒಂದು ಪಾಡೋಯ್ತೆ ಅವು ಸೆಕೆಟ್ ತಡೆ ಪೂಜೆ ಅಂಕೆ ಬಡೋದು ಪೈಂಟ್ ಇದು ಪೈಂಟ್ ಮಾಡ್ಕೊಂಡು ಹೋಯ್ತಾ ಒಂಜಿ ರಡ್ಡು ಒಂದು ಮೂಜಿನ ಟ್ರಿಪ್ಪು ಅಂತ ಎನ್ನ ಮೂಲೆ ಎಡ್ಡೆ ಇಂಕ್ ಬೆಂಬಲ ಕೊಡ್ತಾರೆ ಎಡ್ಡೆ 2 ವರ್ಷ ಬರೋಡು ಅಂಡ್ ಇದ ಮೂಲೆ ಇಡೀ ನಿಕ್ಲೆ ಕಣ್ಣೆದ್ರೇದು ತೀಯರ್ ಮೂಲೆ ಪೂರ ಬತ್ನ ಎಡ್ಡೆ ಇಂಕ್ ಇಂದು ಕೊಡ್ಪೇರು ಇದು ಬರೋಡು ಉಂಡು ಅಂಚೆ ನಾನು ದುಂಬುಲ ಹಾಕ್ಲೇನ ನಿಕ್ಲೆನ ಹಿರಿ ಹಾಕ್ಲೇನ ಆಶೀರ್ವಾದ ಇತ್ತನಡ ಏಪಗಳೇ ಬರ್ಪೆ ಅಂತ ಮಾಲಿಂಗೇಶ್ವರ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡು
ಫಸ್ಟ್ ಬೊಪ್ಪಳಿಗೆಡೆ ಎಂಗ್ಲ ಇತ್ನ ಹುಟ್ಟು ಬಳತನ ಊರೇ ಬೊಪ್ಪಳಿ ಗುಂಪ ಕಲ್ಲು ಅಂಚ ಎಂಗ್ಲಂದು ಪರಂಪರೆ ವೇಷದವಿ ಇದು ಮಗ ಏನು ಅನ್ನೆಲ್ಲರೂ ಸರಿ ಆಯ್ಲ ಪಿಲಿ ಬಾಡ ಇಂತಿ ಈತ ಆಯ್ಲ ಉಂಟది ಆಯ್ಲ ಇತ್ತ ಸಿಂಗಲ್ ವೇಷ ಮಾಡೋದಿಲ್ಲ ಈ ಜೈನ ಏನೇ ಪಡಿಸಿ ಅನ್ನೆ ಬಾಡ ಇಂತೆ ವಿಟ್ಲದ ನಮ್ಮ ತಾಲೂಕು ಆಫೀಸ್ ಒಂದು ಕಾರ್ಬೇನದಾರು ಇತ್ತು ಗೊತ್ತಿಲ್ಲ ವಿಟ್ಲದಾರು ಪರದ ತಾಲೂಕು ಆಫೀಸ್ ವಿಟ್ಲದಾರು ಆರ್ನೊಟ್ಟಿಗೆ ಅನ್ನೆ ಮಾಡೋದು ಇತ್ತು ಇತ್ತಾಯಲೆ ಇತ್ತಾಯನೆ ಒಂದು ಸಿಂಗಲ್ ಮಲ್ತೊಳ್ಳಿ ಕೆಲವು ಇದಕ್ಕೆ ಪೆರಗ ಆಕ್ಷನ್ ಒಬ್ಬ ಪೆರವೆ ಕೆಲವು ಜಗಳ ಈ ಪೇತದ ವೇಷ ಉಂಟು ಪುನಃ ಪರ್ಮಿಷನ್ ಇರ್ತದೆ ಬೊಲ್ಪು ಪತ್ತಾರು ಹಿಡಿದು ಒಂದು 4-5 ಗಂಟೆ ಮುಟ್ಟು ಮಾತ್ರ ದಂಡೆ ಬುಕ್ಕ ಏರಕ್ಲ ಎಣ್ಣೆಡ್ದಾತ ಏರಕ್ಲ ಒಂದು ಏರಕ್ಲ ವಾಹನದಾಗಲಿ ಊಳೇನು ತಪ್ಪದ ನೋಡ್ತೀವಿ ಲೆಕ್ಕ ತುಂಬುಲಾತಿ ನಾನೆಲ್ಲ ಮೈನ್ ಮಲ್ಪಾಯ ಜನಕ್ಕಳು ಪೋಡಿಪೇರು ಆ ಪೋಡಿಗೆ ಕೆಲವು ಜೋಕುಲು ಹಳಕ್ತದ ಉಡ್ಪೇರು ಐಕಾರಣ ಆ ಮಾಲಿಂಗೇಶ್ವರ ನಂಬುದಾರ ಒಂದು ಕೈಗೆ ಒಂಜಿ ತನಕ ಒಂದು ಕೈ ದೀತು ಉಡ್ಪೆ ಅವು ಐಟೆ ಆ ಪೋಡಿಗೆ ಆ ದೇವರ ಕೊಡು ಅಂತ ದೇವರ ಪ್ರಾರ್ಥನೆ ಮಾಡ್ತಾನೆ ಹಾಕಿ ಪಗೆಲ್ಲ ಅವೇ ನಮ್ಮ ಎಂಕ ಐತೆ ಈ ಬಣ್ಣ ಮಲ್ತಾನೆ ನಮ್ಮ ನಾಗು ಆರ್ಸು ಆರೆಲ್ಲ ಅವು ಏಷ ಬಣ್ಣ ಕ್ರಮಲ ಉಂಟು ಅವು ಎಂಚ ಹೋಗ್ತಾರೆ ಲೆಕ್ಕ ಒಂಜಿ 5 ಬಚ್ಚರೆಲ್ಲ ಒಂಜಿ ಬಜ್ಜಿ ಕೊಡ್ತು ಆರ್ನ ಕಾರ್ ಬರ್ತದು ಪಾಡಿರ ಲೆಕ್ಕ ಅವೇ ಈತ ಕ್ರಮ ಮಾಡ್ತೋಲ್ಲ ಅದೇ ಈತ ಈ ದಟ್ಟೇನು 5 ಬಚ್ಚರೆಲ್ಲ ಬಜ್ಜಿ ಕೊಡ್ತಿ ಆರ್ನ ರಂಗಿಂಗ್ ಪೈಪ್ ತುಂಬ ಆರ್ನ ಕಾರ್ ಬರ್ತದೆ ಏನು ರಂಗು ಹೋಯ್ತು ನಾವು Navrathan Electrical and Plumbing, Wholesale Dealers in Electricals, Plumbing, Hardware, Home Appliances, Sanitary, LED Lights and Electronics. All brands electronics and electrical items are under one roof. Navrathan Electrical and Plumbing, opposite Sachin Traders, Main Road, Darbe, Puttur. Contact 8105973951, 9481644951. 9663814451, 08251 200 551. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ